ಕಾಲು ಜೋಕುಲ್ಲ ಅಪ್ಪೆ ಕಾಲ ಬರ್ಕೊಂಡು ಕಾಲ ಪನ್ಪಿ ನಾವು ಉತ್ತರ ಕೊರ್ನ ಮುಂಡತ್ತೆ ಗೊತ್ತಾಗ್ಕೊಂಡು ಗೊತ್ತಾಯ್ತು ಅಣ್ಣ ವೆದರ್ ಮಸ್ತ್ ಚೇಂಜ್ ಆಗ್ತದೆ ಎಂಕ್ ಜ್ವರ ಜಾಸ್ತಿ ಅಲ್ಲ ಕಫೀಲ್ ಅವ್ರು ಕಣ್ಣು ಮತ್ತು ಬೇನೆ ಒಂದು ಮರೆದು ಪರಿಚಯ ಕೊಡು ಬಟ್ ಇದು ರಾಹುಲ್ಗೂ ಉಪ್ಪು ದೀತಿಜಿ ಎಂಕ್ ನೆನಪಿಜಾಂಡ್ ನಮ್ಮ ಕುಕಿಂಗ್ ಎಕ್ಸ್ಪರ್ಟ್ ದೋಸೆ ಲಕ್ಕಲ್ಲಿ ಎಕ್ಸ್ಪರ್ಟ್ ಯಾವಲ್ಲ ಹೆಂಗೆ ಕೂರಿ ಯಾರು ಲಕ್ಕ ಕೈಯಿಂದ ತೊಂಡೆ ಇದು ನಾವು ಐಕೆ ಬಂತು ಮಲ್ಲಾದ್ರ ಪಾತ್ರಕ್ಕೆ ಏನು ನಾನು ಲಕ್ಕಕೊಂಡು ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬರ್ವಾಸ್ತುಲು ಟಾಕ್ಸ್ ಸೊ ಇನಿ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಯಾನು ಸೊ ಇನಿ ಅಡಿಗೆ ಮಂತೊಂದುಲ್ಲ చాలా కొంచెం ವ್ಲಾಗ್ ಬಂದ್ಬೇಕು ಪನ್ನ ಅಡಿಯಾನಿಂದಾಗ ಬಂದೊಂದುಲ್ಲ ಬಂದು ಪನ್ನಾಗ ಕಡಲೆ ಮೊದಲೇ ಸುಕ್ಕ ಮಂತೊಂದುಲ್ಲ ಮೊದಲೇನು ಮುರಡಿಗೆ ಅಂತ ಫ್ರಿಜ್ ಇದ್ದಿತ್ತು ಒಂಚೂರು ಪಂದಲಿತ್ತು ಅವನಿತ್ತ ಮೂರ್ದು ಬೆಯ್ಯರದಿತ್ತೆ ಅಂಚನೆ ಕಡಲೆಲ್ಲ ಬೊಲ್ಲು ಕಡಲೆ ಮೂಲು ಮೂರು ನಾನು ಮೂರು ಬೇಯ್ತಿದ್ದು ತೋರಿಸ್ಬೇಡಿಗೆ ಏನು ಬೊಳ್ಳು ಕಡಲೆ ಬೇಯ್ದನ್ನ ಮನೇಲಿ ಬೇಯ್ಯೊಂದು ಅಂಚನೆ ಇಟ್ಬಿಟ್ಟು ಸಾಮಾನು ಗೋಡ ಹಾಕಿನ ಮಂಚಿನ ಐಟಮ್ ಮಾತ್ರ ರೆಡಿದಿತ್ತೆ ಇದು ಪೊದ್ಪುಗ ನಾರ್ಮಲ್ ಅದು ನಮ್ಮ ಇಲ್ಲೆಡೆ ಪೊಡಿ ಮಂತದ್ದು ಅನ್ಕೊಂಡು ಅಂಚಿನ ಕಡಲೆ ಮೊದಲೇ ಸುಕ್ಕ ಅಂಚನೆ ದಾಲ ಮತ್ತು ಆಪಿಡ್ಲೆ ಬಂತೂಕ ಇನ್ನಿ ಅಂಚನೆ ಬೈ ಒಂಚ ಹೋಸ್ಟಿಂಗ್ಲ ಉಂಡು ಪೋಯರುಂಡು ಇನ್ಸ್ಪೆಕ್ಟರ್ನ ಬಾಲದ ಬರ್ತಡೆ ಅಂಚ ಅದು ತೂಕ ತಳ ಮಾತ ಹಾಕೊಂಡು ಬಂದದೆ ಬಲೆ ಮಾತೆಲ್ಲ ವೆಲ್ಕಮ್ ಮಾಡ್ತದಲ್ಲ ಲೈಕ್ ಮಾಡ್ಪ್ಲೆ ಶೇರ್ ಅನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಪೂರ ನಿಂಚದ ಬ್ಲಾಗ್ ಮಸ್ತ್ ಮೋಕೆ ತೋರಿಸ್ಕೊಂಡ್ಲ ಇಂಚನೆ ಸಪೋರ್ಟ್ ಮಾಡ್ಪ್ಲೆ ಅಂಚನೆ ಎನ್ನ ಹೇರ್ ರೂಟಿನ ಬಗ್ಗೆ ನಿಂಗ್ಲಿಗೆ ಏನಾಯ್ತು ಬೇಗಡೆ ವ್ಲಾಗ್ ಮಾಡ್ಪ ಆಯ್ ಬಗ್ಗೆ ಕೊಡದ ಬೇಲೆದ ವ್ಲಾಗ್ ಏರಿಗ್ ಮಾತ್ರ ಯೂಸ್ ಆತನ ಪನಿಗೆ ಬಲ್ಲಿ ಕಾಲ್ ಮಂತರ ನಿಕ್ಕಲು ದಾದಾಡು ಬಂದಂದು ಅಂಚನೆ ಕೊಡದ ಕಮೆಂಟ್ ಲರಿಗೆ ಮಸ್ತ್ ಪಂಡರು ಕೆಬಿ ಕೊರಚು ಬಂದಂದು ಸಮ ಬ್ಯಾಡ್ ಕಮೆಂಟ್ಸ್ ಅಕಲ್ ಮನ್ಪು ಮನ್ಪುರ ಏಕ್ ಮಾತ ಕೆಬಿ ಕೊರಚು ಬಂದು ಮನ್ಪರು ಪನರಸಲ್ಲ ಬಟ್ ಅವು ನಮಗೇನು ಅದ ಅಂದಾಯಿನ ಪಾತ್ರ ನಮ್ಮಲ್ಲೇ ಜಮನಿ ಪೂಜಿ ಅಂದತ್ತಿನ ಪಾತ್ರ ಕೆಲವೊಂದು ಜಾತ ಇಟ್ಟು ಬಂತೀರ ಕೆಲವು ಮೆನ್ಷನ್ ಬಂದಿಜಿ ಬಿಕಾಸ್ ಟೈಮ್ ಬಂದಾಗ ಏನು ಮೆನ್ಷನ್ ಬಂದ್ವೆ ಮಸ್ತ್ ವರ್ಸ್ಟ್ ಅದು ಕಮೆಂಟ್ ಬಂದ್ರೆ ಕಮೆಂಟ್ ತೊಗೊಂಡಾಗ ಗೊತ್ತಾಗ ಡಿಲ್ಟ್ ಬಂದಿದೆ ಪಂಡ ಸೈಬರ್ ಕ್ರೈಮ್ ಕಂಪ್ಲೇಂಟ್ ಕೊಡ್ದಾಗ ఇంకా ಬೋರ್ಡ್ ಹಾಕು ತೋರಿಸ್ಪಾರಿಗೋಸ್ಕರ ಅಂಚೆ ದೀತೆ ಡಿಲ್ಟ್ ಬಂದು ಏನಿಜಿಂದ ಅದಕ್ಕೋಸ್ಕರ ಏನು ಅದೇ ಪಂಡ ಹೆಂಗೆ ಮೇನ್ ಟ್ರಿಗರ್ ಏನಿದೆ ಅದು ಗೊತ್ತಾ ಎನ್ನ ಬಗ್ಗೆ ಪಂಡೇರು ಎನ್ನ ಬಾಡಿದ ಬಗ್ಗೆ ಪಂಡೇರು ಎನ್ನ ಒಂಜಿ ರಿಲೇಷನ್ಶಿಪ್ದ ಬಗ್ಗೆ ಪಂಡೇರು ಬೊಚ್ಚನ್ನ ಮಾತ ಪಂಡೇರು ಅಂಚೆ ಎನ್ನ ಮೆಗ್ಗಿನ ಬಗ್ಗೆ ಪಂಡೆ ಹೆಂಗೆ ಕವು ಮಸ್ತ್ ಟ್ರಿಗರ್ ಆಗಿ ನಾಟಕ ಮಂತಲ್ ಮೆಗ್ಗೆಂಡಿ ಒಂದು ನಟ್ಟಿ ಅಲ್ಪ ಅನ್ನಲು ನಾಟಕ ಮಾಡ್ಕೊಂಡು ಬಂದು ನಾನು ಆಣ್ ಏತು ಬೇನೆ ತಿಂತಾನೆ ಬನ್ನಿ ಹೆಂಗೆ ಗೊತ್ತುಂಡು ಆಸ್ಪತ್ರೆ ಡುಪ್ಪಿನಾಗ ಅವ್ರು ಆಸ್ಪತ್ರೆ ಏತು ಬಲಿವೈದ ಬನ್ನಿ ಹೆಂಗೆ ಗೊತ್ತುಂಡು ಗೊತ್ತಾಂಡೆ ಅವು ಅಕ್ಲಿಗೆ ದಾದ ಗೊತ್ತುಂಡು ಓಲಾವು ಒಂಜಿ ಊರು ಹುಡುಕುಲೊಂದು ಇಲ್ಲದಕ್ಲೇನು ಬಿಡ್ದು ಖಾಲಿ ಕಾಸು ಕಡ ಪುಂಡ ಇಲ್ಲದಕ್ಲು ಹಿಡಿದು ಗೊತ್ತಾಪುಂಡು ಮಾತ್ರ ಅರ್ಥ ಆಪುಂಡು ಗೊತ್ತಾಂಡೆ ಒಂಜಿ ರಿಲೇಷನ್ಶಿಪ್ ದಾಯ್ಲು ದಾದ ಬಂದಂದು ಮಸ್ತ್ ದಾದ ನಮ್ಮಕ್ಕೆ ನಮ್ಮೊಟ್ಟಿಗೆ ಇತ್ತದು ನಮ್ಮಡನೆ ಬಾರಿ ಎಡ್ಡೆ ಕ್ಲೋಸು ಬಂದು ಇತ್ತದು ನಮಕ್ ಈ ನಮ್ಮನೆ ಒಂಜಿ ಬೊಡ್ಚನ್ನ ಬಂದ್ಬರತ್ಯಾ ಪಗೆ ಮನಿಲ್ಲ ಲಡೆ ಆತನ ನಮ್ಮ ದೂರ ದೂರ ಉಲ್ಲ ಪಾತಿರು ಪತ್ತು ಜಾಸ್ತಿ ಏತೋ ಸಮಯ ಅಂಡ್ ಗೊತ್ತು ಒಂಜು ವರ್ಷದ ಆಲ್ಮೋಸ್ಟ್ ಆಲ್ ಬರ್ತದೆ ಸುದ್ದಿಗೆ ಇಜ್ಜಂದ ಏನ ಅಗ್ಲು ತುಯ್ಯರ್ ಎಂಚ ಓಜೂರು ಬಂದು ಹಿಂಗೆ ಸಮಕಟ್ಟು ನೆನಪ್ಲಿಜ್ಜಿ ಆಂಡಲ್ಲ ನಮ್ಮ ಒಂಜಿ ಯೂಟ್ಯೂಬ್ ಬ್ಲಾಗ್ ಬದಲು ತೂ ಪೇರ ತೂ ಅಡಬುಡಾಡ ಪಂದು ಬಿಡೋಲಿ ಅಂಚಿ ಬೆದ್ದದೆಲ್ಲ ನಾರ್ಮಲ್ ಆಗಿ ಕಮೆಂಟ್ ಅನ್ಪೇರ ಓಕೆ ಪಂದು ಬಿಡೋಲಿ ಇಂದು ನೆಗೆಟಿವ್ ಹೊಡ್ದಲ್ಲ ನೆಗೆಟಿವ್ ವರ್ಸ್ಟ್ ಫೋನ್ಲೇರು ಪಂದು ಬಂದಾಗ ಪಾತಿರೋಡು ಆ್ಯಪ್ ಗೊತ್ತಾಗ ಜಾಸ್ತಿ ಮನೆ ಪಂದೆ ಕೂತ್ಕೊಂಡ್ರೆ ಆ್ಯಪ್ ಉಜ್ಜಿ ತೂಕ ನಾನು ಕಮೆಂಟ್ ಮಂತ ನಿಂಗೆ ಗೊತ್ತುಂಡು ಆ್ಯಕ್ಷನ್ ಹೆಂಚಿದ ತೊಗೊಂಡು ಬಂದಂತ ಸೈಯಾಡು ಸೊ ಇತ್ತೆ ನಮ್ಮ ಅಡಿಗೆ ಮಾಡ್ಬೋದರ ಪರಪ್ಪ ಮೂಲು ಮನೇಲಿ ಬೇಯೋದು ಬರ್ತಂಡು ಹೆಂಗೆ ಬಾಡಿ ದಾದ ಪಂಡಿರು ಗೊತ್ತಾ ನಾಲ್ ಜೋಕೊಂಡು ಅಪ್ಪೆಲ್ಲ ತೋಚುವೆಗೆ ಏನು ಪಂಡ ಪಂತುವೆ ಬೊಚ್ಚಿ ಎನ್ನ ಬಾಯಿ ಉಂಡು ನಿಂಗ್ಲೆ ಬೊಕ್ಕ ಎಂದಾರು ಜೀವಿತ ಇಂಚ ಮದ ಪಾತ್ರೆ ಪನ ಇಂಚಿನ ಕಸಿದ ನಾಗಿಲಿಗೆ ಉಂಡತ್ತೆ ಅಂಚ ಪಾತ್ರೆ ಡ್ಯಾಪುಂಡು ಐಕ್ ಬೊಚ್ಚಿ ಏನ ಪಾತ್ರೆನ ಒಟ್ರಾಸಿ ಪಾತ್ರೆ ಗೊತ್ತಾನೆ ಇಂಕ ಗರ್ವ ಪಾತ್ರೆ ಏನೇನು ತಡೆಯಲು ಸಾಧ್ಯ ಇಚ್ಚಿ ಗರ್ವಗೂ ಒಟ್ರಾಸಿ ಗರ್ವಲ್ಲ ಏನು ಕಾಲು ಜೋಕುಲ್ಲ ಅಪ್ಪೆ ಕಾಲ ಬರ್ಕೊಂಡು ಕಾಲ ಪನ್ಪಿ ನಾವು ಉತ್ತರ ಕೊರ್ನ ಮುಂಡತ್ತೆ ಗೊತ್ತಾಪುಂಡು ಗೊತ್ತಾಂಡೆ ಅಪ್ಪೆ ಮನೆ ಕಿರ್ತೀನಿ ಯಾನು ಹೆಂಗೆ ಎನ್ಯ ಇಂಚಿನ ಇನ್ನು ಲವರು ಕೋಲೆ ಬಸವೇ ಆಯ್ದತ್ತು ಕೊಡ್ತೀನಿ ಇಲ್ಲದ ಐಟಮ್ ಅಂಚ ಇಂಚ ಬಂದಂದು ನಿಗ್ಲಿಗೆ ಮಾತ್ರ ಎಲ್ಲ ಗೊತ್ತು ಆಲ್ಮೋಸ್ಟ್ ಈಗ ಲವ್ ಉಂಡು ಬಂದಂದು ಏನು ದಾಯ ಪನೊಂದುಜಿ ಬಂದಾಗ ಅರ್ನ ಇಲ್ಲದಲ್ಲ ಪ್ರಾಬ್ಲಮ್ ಆಯ್ರೆ ಬಲ್ಲಿ ಬಂದಂದು ಅಕ್ಲೆಲ್ಲ ಗೊತ್ತು ಮ್ಯಾಟ್ರ್ ಅಕ್ಲೆಲ್ಲ ಪುಕ್ಕಡ ದಾಯಾಗ ಬಂದಂದು ಆತೆ ಟೈಮ್ ಬಂದಾಗ ಏನು ಆಬ್ವಿಯಸ್ಲಿ ರಿವ್ಯೂಲ್ ಮನ್ಪೇನೆ ಒಂಜಿ 2 ವರ್ಷ ಆತೆ ಎಂಕಿನಿಗಳದ್ದು ಹೆಂಗಾಯ್ತು ದಾಲಾಯ್ರಿ ಜನ ಏಪಲ್ಲ ಬಂದು ಜಿಂಕೇರ್ಲಿಜ್ಜಿ ಬಂದಂದು ಏನು ದಾದ ಬಂದೆ ಏನು ಫ್ಯಾಮಿಲಿದು ದೂರ ಇಲ್ಲ ಬಂದ್ಬಂದೆ ಈಗ ಪೊಪ್ಪಮ್ಮ ಇಜ್ಜಿ ಲವ್ ಮದುವೆ ಬೊಕ್ಕಣ ನಮಗೆ ಶಾರ್ಟ್ ಪುನ ನಮ್ಮೊಟ್ಟಿಗೆ ಉಪ್ಪೇರು ನಮ್ಮ ಮಕ್ಕಳೇ ಬಂದು ಏತೋ ವರ್ಷ ಆಗ್ತದೆ ದಾದ ಅವು ಮಾತನಿಕ್ಲಿಗೆ ನೆಕ್ಸ್ಟ್ ಲೋಗಳ ಬ್ಯಾಲೊಟ್ಟು ಸೈಕಲ್ ಬಂದಂದು ಆಯ್ತು ಬಂದು ಕೂಡ ಪಾತ್ರೆ ಹೆಂಗೆ ಸ್ಟೇಜಿ ಸೇಸ್ ನಮ್ಮ ಅಡಿಗೆ ಕಂಟಿನ್ಯೂ ಮಾಡ್ಬೋಗ ಸ್ಟಾರ್ಟ್ ಆಗ್ಬೋಗ ಬಲೆ ಏತಮ್ಮ ತೋರಿಸ್ಬೇಕು ಬೊಕ್ಕ ಮಾತ್ರ ಗೊತ್ತುಪ್ಪು ಏನು ನಡೀತಿದ್ದೆ ಬಂದು ತೋರಿಸ್ಬನಿಕ್ಲಿಗೆ ಬೊಲ್ದು ಕಟ್ಲೆ ಬೇಯ್ಪದ್ದಿತ್ತೆ ಮೂಲು ಮನಲಿ ಬೇಯೊಂದುಂಡು ಅಂಚನೆ ಮೂಲು ಕಡೇರೆ
ಚೂರು ಮೆತ್ತದಾಯ್ತು ಒಂದು ಪೊಡು ಅಂಚನೆ 1 ಚಮಚ ಒಂದು ಕೊತ್ತಂಬರಿ, ಅರ್ಧ ಚಮಚ ಜೀರಿಗೆ, 1 ಚಮಚ ಉರ್ದು ಸಲೈ ಬೊಕ ಒಂಚೂರು 1/4 ಸ್ಪೂನ್ ದಾತು ಸಾಸಿ ಮಿಲೆ ತೊಂದೆ ದೆನ್ ಮಾತ ಪೊಡು ಐದು ತುಂಬು ಮುಂಚಿಲ ಪಾಡ್ರಂಡು 1 ನಿಮಿಷ. ಈ ಉದ್ದ ಮುಂಚೆ ಆತು ಖಾರ ಇಜ್ಜಿ ಗೊತ್ತಾ ಸೋಯಾಲಜಿ ಎನ್ಮ ಮುಂಚೆ ಬೋಡ್ತೇನೆ ಆ್ಯಕ್ಚುಲಿ ಅನಂಜಿ 11 ಪಾಡುವೆ ಖಾರ ಇಜ್ಜತೆ ಅದಕ್ಕೋಸ್ಕರ ಈಗಲೇ ಗೊತ್ತಾ ನಾನು ರೆಸಿಪಿ ಮಾತ್ರ ಬೋಡ್ತೀನಿ ಪಲ್ಯ ಗ್ಯಾಸ್ ಯಾನ್ ಕಲ್ತದ್ದು ಮಾಡ್ಬೋದು ಬಿಕಾಸ್ ಇಂಕ್ಲೂಸ್ ಎಕ್ಸ್ಪೆರಿಮೆಂಟ್ ಹಾಕೋದು ಅದಕ್ಕೋಸ್ಕರ ನಾನು ಬೊಕಾಂಚನೆ ಕಲರ್ ಚಾಲೆಂಜ್ ಮಾತ್ರ ಮಾಡ್ಕೊಂಡು ಬಂದಿಲ್ಲ ಆಯ್ನ ಬೇಗ ಜೀವನಕ್ಕೆ ಮಾತ್ರ ಬರ್ಬೇರು ಇದು ಮಂತದ ಕಲರ್ ಚಾಲೆಂಜ್ ಫುಡ್ ಚಾಲೆಂಜ್ ಕೆಲವು ಮಾತ್ರ ಪ್ಲ್ಯಾನ್ ಉಂಟು ಮುಂಜಾನೆ ಮುಂಚೆ ನಾನೆಲ್ಲ ಜೀವನ ನಾನು ಒಂಜಾತು ಡಬ್ಬೆ ಕನ ಬಗ್ಗೆ ತೆಂಕಾಯಿ ಒಂದು 5 ಡಬ್ಬೆ ಬೈಜ್ ಮಲ್ಲ ಡಬ್ಬೆ ಅನ್ಸತ್ತೆ ಮುಂಚೆ ಮತ್ತೆ ತೊಟ್ಟೆಡು ಉಂಟು ಮಲ್ಲ ಒಂಜಿ ಡಬ್ಬೆ ಮತ್ತು ಆರ್ಡರ್ ಮಾಡಿದ ಬತ್ತಿ ಬುಕ್ಕ ಡಬ್ಬೆಗೆ ಮತ್ತೆ ಪಾಡು ಕೆಲವು ಬೇರೆ ಬಾಕಿ ಉಂಟು ನಮ್ಮ ದುಂಬುದ ಇಲ್ಲಡು ಐಟಮ್ಸ್ ಮತ್ತು ದುಂಬುದ ಇಲ್ಲಡು ಉಂಟು ಕಂಜಿ ಖಾಲಿ ಮಂತು ಕುರ್ತುಚಿ ಈ ತಿಂಗಳು ಎಂಟು ಖಾಲಿ ಮಂತು ಕೊರ್ರ ಇಲ್ಲನು ನಮ್ಮ ಮಂಚವು ಬೆಡ್ ಫ್ಯಾನ್ ಕೆಲವು ಐಟಮ್ ಅಲ್ಕೊಂಡಮ್ಮ ಸೊ ತೂಕ ನಮ್ಮ ಕಡೆ ಕಜಿ ಮಾಡ್ಬೇಕ ಬಡ ಪುಂಜೂರು ಐಫೋನ್ ಚಾರ್ಜ್ ಇದ್ದಾಡು ಅಂಚ ಒಂಚೂರು ಕ್ಲಿಪ್ಸ್ ಅಂಚಿ ಮಿಸ್ ಆಡು ಸೊ ಇತ್ತೆ ಮೂಲ ಮಸಾಲೆ ಕಡಾರ ಪಾಡ್ದೆ ಇಲ್ಲಿ ಮಿಕ್ಸಿಡ್ ಅಂಚನೆ ತಾರ ಇಲ್ಲ ಲೈಕ್ ಬೇಸೊಪ್ಪು ಚೂರು ಮಂಜೊಲ್ದ ಪೊಡಿ ಚೂರು ತಾರದನ್ನೇ ಪಾಡ್ದು ಫ್ರೈ ಮಂತದಿದ್ದೆ ಫಸ್ಟ್ ಇತ್ತದೇನು ಪೊಡಿ ಮನ್ಪುಗ ಆಯ್ ಬುಕ್ಕ ಅಂದು ಮಾತ ಬೈನಾಗ ಪಾಡ್ದು ಆಯ್ ಬುಕ್ಕ ತಾರ ಏನು ಪೊಡಿ ಮಂತನೇ ಲಾಸ್ಟ್ಗೆ ಆ್ಯಡ್ ಮಾಡ್ಪುಗ ನಮ್ಮ ಪಲ್ಯ
ಫೈನಲಿ ಕಡಲೆ ಮಗನ ಸುಕ್ಕ ರೆಡಿ ಆದಾಣಿ ಗೈಸ್. ಬಚ್ಚುಡು ನನ್ನತ್ತೆ ಚಪಾತಿ ರೆಡಿಮೇಡ್ ಚಪಾತಿ ಕಂದೇನು ರೆಡಿಮೇಡ್ ಚಪಾತಿ ಬಚಾನ್ ಪರುಂಡು ಬಡ ಬೈ ಹೌಸ್ಟಿಂಗ್ ಉಂಡು ವಾಯ್ಸ್ ಸರಿ ಆತುಂಡು ತೂಡ್ದಾದ ಸೊ ಎಸ್ ಪೋಯಿನ ಮತ್ತೆ 2 ಚಪಾತಿ ನಿಕ್ಲೆಗ್ ಬೊಕರಿಕ ಗೈಸ್ ಬಾಬಾ ನಿಕ್ಕುಲ್ ತೋಂದು ಪುರ ಈ ಕಾಜಿ ಯಾನೂಲ್ ಪರ್ಚೇಸ್ ಮಂದಿನ ಪಂದಕೇಂಡ ಕಲರ್ಫುಲ್ ಬ್ಯಾಂಗಲ್ಸ್ ಪನ್ಪುನಂಚಿನ ಪೇಜ್ ಇರ್ತು ಪರ್ಚೇಸ್ ಮಂದೆ ಏತ್ತು ಶೋಕುನು ಪಂದು ತೊಲಿ ಪೊಣ್ಣುಲೆಗ್ ಮ್ಯಾಚಿಂಗ್ ಆಯ್ನಂಚಿನ ಔಟ್ಫಿಟ್ಟಿಗೆ ಮ್ಯಾಚಿಂಗ್ ಬ್ಯಾಂಗಲ್ಸ್ ಅಂತೂ ಮಸ್ತ್ ಇಷ್ಟ. ಎಂಕಂತೂ ಎಂಕ್ ಬೋಡಿತ್ತಿನ ಕಲರ್ ಆ್ಯಸ್ ಇಟ್ ಈಸ್ ಅದು ಕಂತು ಕೊಡ್ತಾರೆ ಅಂಚೆನೆ ಡಿಸೈನ್ ಆದಿಪ್ಪಡು ಪ್ರತಿಯೊಂದು ಔಟ್ಫಿಟ್ಟಿಗ್ಲ ಮ್ಯಾಚ್ ಆಪುನಂಚಿನ ಟ್ರೆಡಿಷನಲ್ ಬ್ಯಾಂಗಲ್ಸ್ ಪನ್ಪನಲಿ ಅದು ಫಿನಿಶಿಂಗ್ ಆವಡು ವರ್ಕ್ ಆದಿಪ್ಪಡು ಮಸ್ತ್ ಶೋಕುಂಡು. ನಿಖಿಲ ಓವಾಂಡಲ ಈವೆಂಟಿಗೂ ಒಕೇಶನ್ಗೆ ಸಾರಿಗೆ ಮ್ಯಾಚ್ ಆಪುನಂಚಿನ ಬ್ಯಾಂಗಲ್ಸ್ ಬೋರ್ಡು ಪಂದಿತ್ತಂಡ ಡಿಸ್ಕ್ರಿಪ್ಷನ್ ನಿಕ್ಲೆಗ್ ಆ ಪೇಜ್ದ ಲಿಂಕ್ ಕೊರ್ಪೆ ಐಕ್ ನಿಖಿಲ್ ಟೆಕ್ಸ್ಟ್ ಮಂತನ್ನಾಡು ಮೆಸೇಜ್ ಪಾಡ್ಲೆ ನಿಕ್ಲೆಗ್ ಬೋಡಿಪ್ಪುನಂಚಿನ ಬ್ಯಾಂಗಲ್ಸ್ ಪರ್ಚೇಸ್ ಮನ್ಪುಲೆ ಕಸ್ಟಮೈಸ್ಡ್ ಬ್ಯಾಂಗಲ್ಸ್ಲ ಅವೈಲೇಬಲ್ ಆದೊಂಡು. ಸೊ ಅದು ತೂಗೋಲಿ ರೇನ್ಬೋ ಬ್ಯಾಂಗಲ್ಸ್ ಎನ್ನ ಫೇವ್ರೆಟ್ ಆತನ ಮಸ್ತ್ ಕಲರ್ಸ್ ಐಟ್ ಅವೈಲೇಬಲ್ ಉಂಡು. ನಿಕ್ಲೆ ತೋಲಿ ಮಾತು ಔಟ್ಫಿಟ್ಗ್ಲ ಮ್ಯಾಚಿಂಗ್ ಆಪುನಂಚಿನ ಕಲರ್. ಸೊ ನಿಕ್ಲೆಗ್ಲ ಬೋಡ ಆಯ್ನತ್ ಬೇಗ ಬುಕ್ ಮನ್ಪ್ಲೆ ಅಂಚೆನೆ ಪಾಡ್ಲಿ ಆತೆ. ಸೊ ಎಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಎಂಕ್ ಎಂಚ ಬೋಡ್ತುಲೆ ಅಂಚೆನೆ ಬೈದಂಡು ಯಾನ್ ಎಂಕ್ ಓ ನೀಡುಂಡು ಆ ಬ್ಯಾಂಗಲ್ಸನ್ನು ಆರ್ಡ್ರ್ ಮಂತಿತ್ತೆ. ಸೊ ನಿಖಲ್ ತೂಲಿ ಪೊಣ್ಣುಲೆಗ್ ಬ್ಯಾಂಗ್ಳೂರ್ ಜಾಸ್ತಿ ಮೂವಿ ಸ್ಟೇಜ್ ಪಲ್ಲೆ ಜಾತ್ರೆಗಂತೂ ಪೋನಾಗ ಒಂಜತ್ರ ಒಂದು ಸೆಟ್ ಕಾಜದ ಪಿರ ಬರ್ಪುನೆ ಇಜ್ಜಿಯಾನ್. ಎಸ್ ಥ್ಯಾಂಕ್ ಯು ಗೈಸ್. ಬೈಯದ ಕೊಡ್ತಾಂಡು ಇನ್ನು ಹೋಸ್ಟಿಂಗ್ ಉಂಡು ಬಂದಿತ್ತೆ ಯಾಕಂದ್ರೆ ಕಡ್ಡೆ ಮನಲ್ಲಿ ಕಚಿಪಾದ ಚಪಾತಿ ತಿಂಡಿದು ಒಳಸಾದು ಇತ್ತ ಬೈಯ ಆತನ ಬೈಯದ ಚಾಪಾಡ್ದಾಂಡು ಅಣ್ಣೆ ವೈದೆ ಅಂಚೆತ್ತ ಹೋಸ್ಟಿಂಗ್ ಹೋದಿಲ್ಲ. ಹೋಸ್ಟಿಂಗ್ ರಕ್ಷತಣ್ಣಿ ಬರ್ಪೆ ಬಂದು ಬಂಡೇರು ಅಣ್ಣನ ಗಾಡಿ ಹಾಳಾತಂದು ಅಂಚಾದು ರಕ್ಷತನ್ನ ಬಂಡೆ ಇನ್ನು ಹೋಸ್ಟಿಂಗ್ ಉಂಡು ಬಂದು ಇನ್ನು ಏರ್ನ ಹೋಸ್ಟಿಂಗ್ ಬಂದಾಗ ನಮ್ಮ ಕುಟ್ಲದ ಇನ್ಸ್ಪೆಕ್ಟರ್ನ ಬಾಲ್ಯದ ತೋಜ್ಪಾರೆ ಆವಂದು ಬಿಕಾಸ್ ನಮ್ಮಗಲ್ಲತ್ತು ಅಂಚಾದು ಆಕ್ಲಿ ಕಂಫರ್ಟೇಬಲ್ ಇಜ್ಜಿನ ನಮ್ಮ ಒಕ್ಕಡೆ ವಿಡಿಯೋ ಮನ್ಪರೆ ಬಲ್ಲಿ ವಿದೌಟ್ ಪರ್ಮಿಷನ್ ಐಕೋಸ್ಕರ ಡೌಟ್ ಯಾನ್ ವಿಡಿಯೋಸ್ ಮನ್ಪುನ ಆ್ಯಂಡ್ ಕೇನು ಮನ್ಪುಲ್ಯ ಬಂದಂದು ತೂಕ ಹೆಂಗೊಂದು ನ್ಯೂ ಎಕ್ಸ್ಪೀರಿಯನ್ಸ್ ಗೆಟ್ ಟುಗೆದರ್ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಅಂಚನೆ ಬರ್ಡೇ ಭಜನೆ ಒಂದುಂಡು. ಸೊ ಎಸ್ ನಾವು ಬಿದರ್ದಾಂಡು ಕಣ್ತುಲೆ ಭಜನೆ ಭಕ್ತಿ ಗೀತೆ ದಿಕ್ಕಿ. ಸೊ ಏನು ಔಟ್ಫಿಟ್ ಇಂಚೊಂಡು ಫುಲ್ ಔಟ್ಫಿಟ್ ಇಂಚೊಂಡು ಗೈಸ್. ದಾದಾ ಜಾಬ್ ವೇಕೆನ್ಸಿದ ಕೋಡೆ ವೀಡಿಯೋಡು ಬರ್ತಿನ ನಂಬರ್ ರಾಂಗ್ ಇತ್ತನು ಗೈಸ್. ಯಾನ್ ಕಮೆಂಟ್ ಸೆಕ್ಷನ್ ಪಿನ್ ಮಂದಿನ ನಂಬರ್ ಸರಿ ಉಂಡು ಐಕ್ ಕಾಲ್ ಅಂಪಲೆ ಸುಳ್ಯದಕ್ಕಲು ಪುತ್ತೂರ್ದಕ್ಕಲು ಧರ್ಮಸ್ಥಳದಕ್ಕಲು ಅಂಚನೆ ನಮ್ಮ ಗುರುಪುರ ವಾಮಂಜೂರು ಬೆದ್ರ ಉಡುಪಿ ಕಾಪು ಈ ಹೊಲ್ತಲಾಪು ನಿಕ್ಲೆ ಎರಗಲ ಜಾಬ್ ಮಸ್ತ್ ನೀಡುಂಡ ಬಾಯ್ಸ್ಗೆ ಜಸ್ಟ್ ಕೋಡ್ದ ಬ್ಲಾಗ್ ತೋಲೆ ಕಮೆಂಟ್ ಸೆಕ್ಷನ್ ಪಿನ್ ಮಂದ ನಂಬರ್ನ ಐಕ್ ಕಾಲ್ ಮಂತಂಡ ಆಡ್. ಅದು ಇಲ್ಲಕ್ಕೆ ಬೈದೆ ಗೈಸ್ ಮಸ್ತ್ ಎಡ್ಡೆತ್ತಂಡು ಈವೆಂಟಿಂಗ್ ಮಸ್ತ್ ಖುಷಿ ಆಂಡ್ ಫ್ಯಾಮಿಲಿ ಮೆಂಬರ್ಸ್ ಮಾತ್ರ ಇರ್ತೀನಿ ಮಸ್ತ್ ಶೋಕ್ ಆಗ್ತೀನಿ ಈವೆಂಟಿಂಗ್ ಮಸ್ತ್ ಖುಷಿ ಆಂಡ್ ಆ್ಯಂಡ್ ವೆದರ್ ಮಸ್ತ್ ಚೇಂಜ್ ಆಗ್ತಂಡು ಎಂಕ್ ಜ್ವರ ಜಾಸ್ತಿ ಆಗ್ಲಕ್ಕ ಫೀಲ್ ಅವ್ರು ಕಣ್ಣು ಮಾತ್ರ ಬೇನೆ ಒಂದು ಮರ್ದು ಪರಿಚಯ ಕೊಡು ಬಟ್ ಅವ್ರಿಗೆ ಉಪ್ಪು ದೀತಿಜಿ ಎಂಕ್ ನೆನಪಿಜ ಅಂಡ್ ನೀರು ದೋಸೆಗೆ ಅರಿಪಾಡಿರುತ್ತೆ ಮತ್ತು ನೀರು ದೋಸೆ ಮೈತೊಂದಿಲ್ಲ ಗಂಟೆ ಬರ್ತದೆ 11 ಆಗ್ತಂಡು ಪೋಸ್ಟ್ ಇತ್ತು ಬಂಗ ಗೈಸ್ ಯಾರು ಅಲ್ಪ ತಿನ್ಪೆ ಬೇಗ ಬಂಗ ಹಾಕೊಂಡು ಬೇಗ ದಾಲ ಉಪ್ಪು ಜೊತೆ ಅವು ಬಂಗ ಕಾಣನೆ ಉಪ್ಪು ದೀತೋಡು ಎಂಕ ಮರತ್ಕೊಂಡು ಅಂಚ ಮಲ್ಲೆಜ್ಜಿ ದೋಸೆ ಮೈತೊಂದಿಲ್ಲ ಒಂಚೂರು ಕಡೆನಾಗಿತ್ತೆ 11 ಗಂಟೆ ಕಡೆಯರೆ ಹಾಕೊಂಡ ದಾದ ಎಣ್ಣೀರು ನಮ್ಮ ಮನೆಗೆ ಬಾಕಿ ನಿದ್ರಾಳ ಅಂತಾರೆ ನಮ್ಮ ಅವತ್ತಂದ್ರೆ ಅಪಾರ್ಟ್ಮೆಂಟ್ ತಿರ್ತು ಮಿತ್ತು ಮಜಾನು ಆಗ್ಲಿಕ್ಕೆ ಕಿರಿಕಿರಿ ಹಾಪುಜ ಹೊರಬ 10 ಗಂಟೆ ಒಂದೆಲ್ಲ ಕಡೆ ಬರ್ತದೆ 11 ಗಂಟೆ ಅಂಚ ನಾವೇರಿಗೆ ಉಪದ್ರ ಕೊರೆಲ್ಲ ಬರಲಿ ದೋಸೆ ಮೈತೊಂದಿಲ್ಲ ಒಂಜಿ ಒಟ್ರಾಸಿ ಲಕ್ಕಣೆ ಕೂಡ ತೋಡೆ ಇಂಚ ಲಕ್ಕುಡು ನೆಕ್ಸ್ಟ್ ಬಂದಾಗ ನೀರು ಪಾಡ್ನ ಅಮ್ಮ ಸರಡು ಪಾಡ್ ತಲೆಬೇನೆ ಒಂದು ನಿಂಗೆ ಕಣ್ಣುದೆಲ್ಲ ಗೊತ್ತಾಗಲಿಕ್ಕೆ ಏನು ಜಾಸ್ತಿ ಬಾಡ್ದು ಕಡೆನಾಗ ನಮಗೆ ಸೌಂಡ್ ಬರೋಂತರ ನಿಂಗೆ ಪೊಕ್ಕಡ್ದ ಉಪದ್ರ ಮಾಡ್ಕೊಂಡು ಬಂದು ಒಂದು 2 ಸುತ್ತಿದ್ದೆ ನಾವು ಅಡಿಟಿದ್ದೆ ಪೊಡಿ ಉಂಡು ಬಂದ ಯಾಕೆ ನೀರು ಒಂಚೂರು ಜಾಸ್ತಿ ಕುಟ್ಟಿ ಅವು
ದೋಸೆ ಲಕ್ಕೊಂದಿಜಿತ್ತೆ ರಾಹುಲ್ ಫುಡ್ ಪಿದಾಡ್ದೆ ಆರ್ಡರ್ ಕೊಡಾಪುಂಡು ಕಚಿಪುಂಡು ನುಪ್ಪಿತ್ತೆ ಅಪ್ಪ ದಿಯರ್ಲತ್ತ ಮಸ್ತ್ ಕೊಟ್ಟಾಗನು ಉಪ್ಪಿಲ್ಲರಿ 1 ಗಂಟೆ ಅವ ಉಂಡಾಗ ನಮ್ಮ ಕುಕಿಂಗ್ ಎಕ್ಸ್ಪರ್ಟ್ ದೋಸೆ ಲಕ್ಕೊಂದಿಲ್ಲಿ ಎಕ್ಸ್ಪರ್ಟ್ ಜೋಲ ಹೆಂಗೆ ಕೂರಿ ಯಾರು ಲಕ್ಕ ಕೈಯಿಂದ ತೊಂಡೆ ಹೇಳಿದ್ದು ನಾವು ಐಕೆ ಬಂತು ಮಲ್ಲಾದ್ರ ಪಾತ್ರಕ್ಕೆ ಏನು ನಾನು ಅಲಕ್ಕ ಫೋನ್ ಇನ್ನಿದ ವ್ಲಾಗ್ ಈತೆ ಎಲ್ಲಿಯ ವ್ಲಾಗ್ ಪೂರ ಮದ್ದು ಬಂದು ಎತ್ತಿಜಿ ಬಂದ ಒಂದು ನಾನು ನೀರು ದೋಸೆ ಅದು ಬೊಕ್ಕ ಚೆಪ್ಪನ್ ಗೈಸ್ ಟಾಟಾ ಟೇಕ್ ಕೇರ್ ಬೈ ಸಿ ಅದಕ್ಕೆ ನಾನು ನೆಕ್ಸ್ಟ್ ವ್ಲಾಗ್ ಡೈಲಿ ವ್ಲಾಗ್ಸ್ తీయరే ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಬಂತು ನಂದು ಬಾಯ್ ಬಾಯ್